ಒಂಜಿ ಪುರಾಲಿರ್ದು ಉಲಾಯಿ ಬನ್ನಾಗ ನಮಕೊಂಜಿ 1 ಕಿಲೋಮೀಟರ್ ದಾತು ಉಲಾಯಿ ಬನ್ನ ನಮಕೊಂಜಿ ಅಗಸ್ತೇಶ್ವರ ದೇವಸ್ಥಾನ ತಿಕ್ಕುಂಡು. ಅವು ಶಿವನ ಒಂಜಿ ಲಿಂಗ ಉಪ್ಪುನಂಚಿನ ದೇವಸ್ಥಾನ. ಆ ಲಿಂಗನ ಅಲ್ಪ ಕಂತದ ಐಕ್ ಈ ಇಂದು ಎಂಚಿನ ಪತ್ತಿನ ಭಕ್ತಿರ್ನಕುಲು ಐಕ್ ಅಭಿಷೇಕ ಮಂತೊಂದಿತ್ತೆ ಬಣ ಮಠ ತಕುಲು ಉಪ್ಪುನ ಟೈಮ್. ಶಿವನ ಒಂಜಿ ಉದ್ಭವಲಿಂಗ ಒಂಜಿ ಉಂಡು ಅಡೆಗೆ ಪೋಂದುಲ್ಲ ಮರ ತಡಿಪುಂಡು ಮುಲ್ಪಂದ ಇಂಗ್ಲೆಲ್ಲ ಗೊತ್ತುಚ್ಚಿ ಊಹಿದ್ದು ಪುರಲ್ದ ರಾಜರಾಜೇಶ್ವರಿ ಅಪ್ಪನ ಚೆಂಡದ ಕಣ್ಣದ್ದು ಎದುರು ಪೋನಾಗ ಬರೀಟೊಂದು ರೋಡ್ ಉಂಟು, ಕಾಂಕ್ರೀಟ್ ರೋಡ್. ಸಾಧಾರಣ ಪಾಯರಣ ದೇವರ ಗುಡ್ಡೆ ಕಂಕುಟ್ಟ ಬರುತ್ತೆ ಅಲ್ಪ ನಮ್ಮ ಗುಡಿ ಇತ್ತು ಹೆಚ್ಚುಗಾಯಿನ ಅಷ್ಟು ಒಂದು ಗೊತ್ತು ಚಿಕ್ಕದಿಲ್ಲ ಫಸ್ಟ್ ಟೈಮ್ ಬರ್ತೀನಿ ನಿಗಳೊಟ್ಟಿಗೆ ಶ್ರೀ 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 ಸತೀಶಾನಂದ ಸ್ವಾಮಿ ಅಂಚನೆ ಕ್ಯಾಮರಾಮ್ಯಾನ್ ಅಂದರೆ ಆಕಾಶ್ ಪಿ ಉಲ್ಲ ಶಿವನ ಕ್ಷೇತ್ರಕ್ಕೆ ಪೋಂದುಲ್ಲ ಆ ದೇವರನ್ನ ಕ್ಷೇತ್ರಗಿತ್ತ ಆಗಮನ ಒಂದೊಂದು ಪಕ್ಕ ದೇವರ ದರ್ಶನ ಪಡೆಯೊಂದು ಪಕ್ಕ ನಮ್ಮ ಒಂದು ಯೂಟ್ಯೂಬ್ ಪಾಡೊಂದುಲ್ಲ ಆ ಕ್ಷೇತ್ರದ ಬಗ್ಗೆ ಪೂರ ನಿಕ್ಲಿಗೆ ತೆರಿಪಾವ ಬಟ್ಟೆಡೆಂಗಳು ಕೇಂದ್ರ ಆ ಕ್ಷೇತ್ರದ ವಿಷಯ ಹೆಂಚಿನ ಕೇಂದ್ರ ನಿಕ್ಲಿಗೆ ತೆರಿಪಾದೆಂಗಳು ಒಂಜಿ ವಿಡಿಯೋ ಮಾಡುವ ನೀವು ತೂದು ಈ ಕ್ಷೇತ್ರಕ್ಕೆ ಬರೋಡು. ಹಾಯ್ ಹಲೋ ನಮಸ್ಕಾರ ಬಂದಲೆ ಯಾನಿಕ್ನ ಸಂದೀಪ್ ಮರಳಿ ಕುಡ್ಲ ಕ್ರಿಯೇಟಿವ್ ಹಬ್ಬರ್ದು ನಮ್ಮ ಇನಿ ಒಂಜಿ ಪುರಾಲಿರ್ದು ಉಲಾಯಿ ಬನ್ನಾಗ ನಮಕೊಂಜಿ 1 ಕಿಲೋಮೀಟರ್ ದಾತು ಉಲಾಯಿ ಬನ್ನ ನಮಕೊಂಜಿ ಅಗಸ್ತೇಶ್ವರ ದೇವಸ್ಥಾನ ತಿಕ್ಕುಂಡು. ಅವು ಶಿವನ ಒಂಜಿ ಲಿಂಗ ಉಪ್ಪುನಂಚಿನ ದೇವಸ್ಥಾನ. ಒಂಜಿ ಎಲ್ಯ ಮರತ್ತ ನಡುಟು ಮರತ್ತ ಅಡಿಟು ಒಂಜಿ ಉಪ್ಪುನಲ್ಪ ಒಂಜಿ ಶಿವನ ಲಿಂಗ ಉಂಡು. ಬಲೆ ಆಯ್ತು ದೇವರನ ದರ್ಶನ ಪಡೆದು ಅಲ್ತ ಇತಿಹಾಸದಾದಂದು ತಿರಿದು ಬರ್ಕ ಬಲೆ ಪೋಯಿ.
ಬಂದುಲೆ ತುಲೆ ನಮಕೊಂಜಿ ಮರತ ಅಡಿಟ್ ಲಿಂಗ ಉಂಡು ಅವೇ ನಮ್ಮ ಅಗಸ್ತ್ಯೇಶ್ವರ ದೇವಸ್ಥಾನ ಉಪ್ಪುನಂಚಿನ ಶಿವನ ಲಿಂಗ ಅವು ಸಾಧಾರಣ ಒಂಜಿ 10 ಫೀಟ್ ದಾತ ಮಲ್ಲ ಉಪ್ಪುನಂಚಿನ ಲಿಂಗ ನಮಕಿತ ಕಾಲಿ ಒಂಜಿ 3 ಫೀಟ್ ದಾತ ಮಾತ್ರ ತೋಜುನು ಸಾಧಾರಣ 7 ಫೀಟ್ ದಾತ ನೆಲತ ಅಡಿಟ್ ಉಪ್ಪುನಂಚಿನ ಲಿಂಗ ಅಂಚನೆ ಲಿಂಗದ ಎದುರುಡು ಮಲ್ಲ ಒಂಜಿ ನಂದಿನ ಒಂಜಿ ಮೂರ್ತಿಲ ಉಂಡು ನಮಕ್ ಬಾರಿ ಶೋಕದೊಂಜಿ ಒಂಜಿ ಪ್ಲೇಸ್ ಮಸ್ತ್ ಪ್ರಶಾಂತವಾಯಿನಂಚಿನ ಪ್ಲೇಸ್ ಮರತ ನಡುಟು ಒಂಜಿ ಪ್ರಕೃತಿದ ನಡುಟು ಲಿಂಗ ಉಂಡು ಖುಷಿ ಆಪುಂಡು ಬನ್ನಗೊಂಜಿ ತುಯ್ಯೆಲ್ಲ ಖುಷಿ ಆಪುಂಡು ಅಂಚನೆ ನಮಕ್ ಬರಿಟ್ಲ ಶಿವಗಣ ಸಿದ್ದೇಶ ಬಂದು ಒಂಜಿ ಲಿಂಗ ಉಂಡು ಅಂಚನೆ ಶಿವಗಣ ಚಂಡೇಶ ಪಂಪಿನ ಒಂಜಿ ಲಿಂಗ ಉಂಡು ಅಂಚನೆ ಮುಲ್ಪ ಮೆರ್ನ ನೀಲಕಂಠಾಶ್ರಮ ಸ್ವಾಮಿಲ್ನ ಭಾವ ಸಮಾಧಿಲ ಮುಲ್ಪ ಉಂಡು ಇಂದು ಸ್ವಾಮೀಜಿ ನಕ್ಲೆಗ್ ಒಂಜಿ ಸೇರ್ದಿನಂಚಿನ ಒಂಜಿ ಜಾಗ ಏನಿರ್ದ ಹತ್ರ ಅಕುಲೆ ಇತ್ತೆ ತೂವೊಂದುಲ್ಲೇರು ಅಕಲ್ನ ಒಂಜಿ ಇಂಜಿನೆ ಬಾಳೆ ಕುದ್ರು ಪನ್ಪಿನ ಒಂಜಿ ಮಠ ಉಂಡು ಶ್ರೀಮಠ ಬಾಳೆ ಕುದ್ರು ಬ್ರಹ್ಮಾವರದಲ್ಪ ಮಠ ಉಂಡು ಅಲ್ಪದಕುಲೆ ಮೂಲೆ ಒಂದು ಏನು ಫುಲ್ಲು ನೆತ್ತ ನಡಪ ಒಂದುಲ್ಲೇರು ಅಂಚೆ ಇಂತುಲೆ ನಮಕ್ ಒಂಜಿ ಪುಂಚಲ ಉಂಡು ಹಾಗನ ಪುಂಚ ನೆಟೆ ಅಂಚನೆ ಮಸ್ತ್ ಜನಕ್ಕೆ ನಾಗದೇವೇರು ತೋಜಿದ ಬೈದೇರು ಎದುರುಗು ಅಂಚನೆ ನೆಟೆ ಒಂಜಿ ಲಿಂಗ ಉಂಡು ವನಶಾಸ್ತ್ರ ಪನ್ಪಿನ ಒಂಜಿ ಲಿಂಗ ಉಂಡು ಅಂಚನೆ ಮೂಜಿ 4 ಲಿಂಗ ನೆಟ್ಟೆ ತೋಜುಂಡು ಅಂಚನೆ ನಮಕ್ ತಿರ್ತು ಪೋಣ ಒಂಜಿ ಅಲ್ಪ ನಮಕ್ ಒಲ್ತು ಪನ್ಪಿನ ಶೃಂಗೇರಿರ್ದು ಕಂದಿನಂಚಿನ ಒಂಜಿ ಮೂರ್ತಿ ಉಂಡು ದೇವೇರ್ನ ಮೂರ್ತಿಲ ಅಲ್ಪ ಉಂಡು ಐಕಲಂದು ಮನ್ಪೇರು ಅಂಡ ಬಣ್ಣ ಇತ್ತೆ ನಮಕ್ ಬೀಗ ಬಾರ್ದೇರು ಅಂಡ ಐತು ಲೈಡ್ ನಮಕ್ ದೇವೇರು ಉಲ್ಲೇರು ರಡ್ಡು ದೇವೇರು ತೋಜೊಂದು ಉಲ್ಲೇರು ಮುಲ್ತ ಕ್ಷೇತ್ರ ಕಾಪುನಂಚಿನ ಕ್ಷೇತ್ರಪಾಲ ಮಹಾಭೈರವನ ಕಲ್ಲುಲ ಮುಲ್ಪೊಂಡು ತುಲಿ ಅಂಚನೆ ನಮಕ್ ಮೂಲು ಬನ್ನಗ ಮೂಲು ವೀಡಿಯೋ ತೆಪ್ಪೊಡುಂದಾಂಡ ಬಂದುಲೆ ಎಂಕುಲ್ಲ ಸುರುಗು ಬತ್ತಿನ ಪಗ ನೆಟೆ ಬೋರ್ಡ್ಲ ಪಾರ್ದೇರಿ ಅಂಚನೆ ಆ ನಂಬರ್ಗೆ ಫೋನ್ ಮಂತದೆ ಮಠಕ್ಕೆ ಫೋನ್ ಮಂತ ಮಠದ ಸ್ವಾಮೀಜಿ ಪಾತೇರಿಯರಿ ಎಡ್ಡ ರೀತಿಯ ಪಾತೇರ್ದು ವೀಡಿಯೋ ತೆಪ್ಪಲೆ ಬಂಡೇರಿ ಅಂಚೆ ನಿಕುಲ್ಲ ಮಿನಿ ಬರ್ಪುನಾಂಡ ಸುರುಕೊಂಜಿ ಅಡಿಗೆ ಫೋನ್ ಮಂತದೆ ಅಡೊಂದು ಪರ್ಮಿಷನ್ ದೆತ್ತೊಂದು ಅವ್ರನ್ನ ಅನುಮತಿ ದೆತ್ತೊಂದೆ ವೀಡಿಯೋ ಮಂತ್ಲೆ ಒಕ್ಕಡೆ ಇಂಚೆನೆ ನಿಕ್ಲೇ ಬೋರ್ತಿಲಕ ವೀಡಿಯೋ ಮಂತದ್ದು ಪಾಡೊಚ್ಚಿ ಅವೊಂಜಿ ಆರು ಪಂತಿನೊಂಜಿ ವಿನಂತಿ ಅಂಚನೆ ನಮಕ್ ಬಾರಿ ಶೋಕದೊಂಜಿ ದೇವಸ್ಥಾನ ನಮ್ಮ ತುಯ್ಯ ದೇವಸ್ಥಾನದತ್ತೆ ಅವೊಂಜಿ ಎಲ್ಯ ಒಂಜಿ ಮರತ ಅಡಿಟ್ ಉಪ್ಪುನಂಚಿನ ಒಂಜಿ ಶಿವನ ಲಿಂಗ ಉಪ್ಪುನಂಚಿ ಒಂಜಿ ಮೂರ್ತಿ ಉಂಡು ಬಾರಿ ಖುಷಿ ಆಂಡ್ ಬನ್ನಗನೆ ಒಂಜಿ ಖುಷಿ ಆಪುನು ಶಾಂತವಾಯಿನಂಚಿನ ಪ್ರಶಾಂತವಾಯಿನಂಚಿನ ಪ್ಲೇಸ್ ನೆಟೆ ತೂದು ನಿಕುಲ್ಲ ಬಲೆ ನಮಕೊಂಜಿ ಪುರಾಲರ್ದು ಸಾಧಾರಣ ಒಂಜಿ ಕಿಲೋಮೀಟ್ರ್ ಪುರಾಲ್ದ ಚೆಂಡ ಆಪಿನಂಚಿನ ಕಂಡರ್ದು ಐಟೆ ಬರೀಟ್ ಎದುರು ಬನ್ನಾಗ
ನಮಕೊಂಜಿ ಕಾಂಕ್ರೀಟ್ ರೋಡ್ ತಿಕ್ಕೊಂಡು ಅಲ್ಲಿ ಪರ್ದು ಬೊಕ್ಕೊಂಜಿ ನಮಕ್ ರೈಟ್ಗೆ ಬರೋಡು ಬೋರ್ಡ್ ಪಾರ್ದೇರಿ ದೇವರ ಗುಡ್ಡೆ ಪನ್ಪಿನಂಜಿ ಪ್ಲೇಸ್ಲ ಪುದರ್ ಪಾರ್ದೇರಿ ಸ್ವಲ್ಪ ನಮಗೆ ಎದುರು ಬಂದಾಗ ರೋಡ್ ಸೈಡ್ ಲೆಫ್ಟ್ ಸೈಡ್ ನಮಕ್ ಅಗಸ್ತೇಶ್ವರ ದೇವಸ್ಥಾನ ತಿಕ್ಕೊಂಡು ನಿಕುಲ್ಲ ಬತ್ತದ ದೇವರನ್ನ ದರ್ಶನ ಪಡೀಲಿ ಅಂಚೆನೆ ಎಂಕಲ್ನ ವೀಡಿಯೋನ ತೂದು ನಿಕ್ಲೆಗೆ ಖುಷಿ ಆಂಡ ನೀವು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪು ನೀನು ಮರಪಚ್ಚಿ ಬಂದಲೆ ಅಂಚೆನೆ ನೆಕ್ಸ್ಟ್ ನನಾತ್ ಎಡ್ಡೆ ವೀಡಿಯೋದೊಟ್ಟಿಗೆ ನಿಕ್ಲನ್ನ ಎದುರು ಬರ್ಕೊಂಡು ಒಂದು ಇಲ್ಲಿ ಪ್ರಯತ್ನ ಮನ್ಪ ಸೊಲ್ ಮೇಲೆ ಬಂದಲೆ.